ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಏನು ಚೆಲ್ಲರ ಸೌಖ್ಯಲ್ಲರತ್ತೆ ಮಸ್ತ್ ದಿನಾಡತ್ತೆ ಪಾತರಂದೆ ಇವತ್ತು ದಿನಾಡಿ ಇನ್ನಿದಾದ ಗೊತ್ತುಂಡು ನಾನು ಸ್ಪೆಷಲ್ ಆದೀನಿ ನಾನು ಫಸ್ಟ್ ಟೈಮ್ ಒಂಜಿ ಕರಿ ರೆಸಿಪಿ ಮಲ್ತದೆ ಒಂದು ಯಾನು ರೆಸಿಪಿ ಪಾಡೊಂದಿದ್ದೆ ಪಂಡ ಫಸ್ಟ್ ಯಾನು ಮಲ್ತದು ತುಂಬೆ ಎಂಚ ಬರ್ಪುನು ಒಂದು ಓಕೆನಾ ಒಂದು ದಾದ ಗೊತ್ತುಂಡೆ ಕರ್ಕುಂಬುಡ ಗೊತ್ತುಂಡೆ ಕರ್ಕುಂಬುಡ ಅದ್ದ ಕರ್ಕುಂಬುಡಲ ಚಿಕನ್ಲ ಕೋರಿಲ್ಲ ಕರ್ಕುಂಬುಡ ಬೊಕ್ಕ ಕೋರಿ ಪಾರ್ದು ಒಂಜಿ ಗಸಿ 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 ಮಲ್ಪೊಡುಂದುಲ್ಲೆ ಅಂತ ಇಂತಜಿ ಪನ್ಪಿನಗೆ ಅಂದೆ ಹೊರ ಟ್ರೈ ಮಲ್ಪುಗ ಅಂದು ಇತ್ತೆ ಟ್ರೈ ಮಲ್ತೊಂದುಲ್ಲೆ ಮಸಾಲೆ ಜಪ್ಪುನೇನೆ ಅನಿಕ್ಲೆ ತೋಜಪ ಹೋಜಿ ದೇಪಂಡ ಸೀಕ್ರೆಟ್ ಅದು ದೀಪೆ ಸಸ್ಪೆನ್ಸ್ ಅದು ದೀಪೆ ದೇಪಂಡ ನೆಕ್ಸ್ಟ್ ಶೋಕ್ ಅದು ಬರ್ತುಂಟ ನಿಕ್ಲೆಗೆ ಐತ ರೆಸಿಪಿ ಪಾಡುವೆ ಓಕೆ ಇತ್ತೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಬೊಕ್ಕ ಒಂಜಿ ವಿಷಯ ನಾನು ಉರ್ದುಲ ಮೆತ್ತೆ ಅರಿ ಪಾಡ್ದು ಇಡ್ಲಿಗೆ ಅರಿ ಪಾಡ್ದು ದೀತೆ ಅವೆಲ್ಲ ಕಡೆದು ಬೊಕ್ಕ ಕಾಂಡೆ ಇಡ್ಲಿ ಮಲ್ಪುಗ ಓಕೆನಾ ಇತ್ತೆ ಬಂದ ಕಡೆದು ಪೂರ ಆತುಂಡು ಕಡೆದು ದೀತೆ ಓಕೆ ಪೊಯ್ ಕಾಜಿಪು ಮಲ್ಪುಗ ಕರ್ಕುಂಬುಡ ಬೂದುಕುಂಬಳಕಾಯಿ ಕರ್ಕುಂಬುಡಲ ಚಿಕನ್ಲ ಇನಿ ಗ್ರೇವಿ ನಂದಿನಿ ತುಪ್ಪ ಬೆಳ್ಳುಳ್ಳಿ ಅವು ಬೆಳ್ಳುಳ್ಳಿ ಹತ್ತಿಯ ಶೂಟಿ ಕೊತ್ತಂಬರಿ ಸೊಪ್ಪು ಮಂಜಳ ಪುಡಿ ಉರ್ದುಲ ಮೆತ್ತಲ ದೋಸೆ ಮಲ್ಪುಗ ಕಾಂಡೆ ದೋಸೆನ ಇಡ್ಲಿಯ ಗೊತ್ತಿಜ್ಜಿ ಲಕ್ಕದು ಬೊಕ್ಕ ಗೊತ್ತಪ್ಪ ಇಡ್ಲಿ ತೂಲೆ ಇಡ್ಲಿ ಸಾಫ್ಟ್ ಆದುಂಡು ಆತ ತಿನ್ಕನಮ್ಮ ಕಾಜಿಪು ಇನ್ನು ಚಟ್ನಿ ಮಲ್ದು ಜಾನು ಕೋಟೆದ ಕೋರಿಲ ಕರ್ಕೊಂಬಿಡೋದಲ್ಲ ಕಾಜಿಪು ಕೋಟೆ ಬಯ್ಯ ಮಲ್ತೀನಿ ನಾನು
ತಿನ್ಕ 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 ಸೂಪರ್. ನಿಕ್ಲೆ ಒಂಜಿ ನಾನು ಒಂಜಿ ಮಾಹಿತಿ ಕೊರ್ಪೆದಾದ ಮನಂಡ ಕೆಲವು ಫಂಕ್ಷನ್ಲು ಕೆಲವು ಪೊನ್ನುಲು ಎಂಚ ಒಂಜಿ ಫಂಕ್ಷನ್ ಪಂಡ ನಮ್ಮ ಕುಡ್ಲಡ್ ಇಡ್ಲಿ ದೋಸೆ ಕೊರ್ಪಿನ ಕಮ್ಮಿ ಅಂದ್ರೆ ಅಂಚಿನ ಕೆಲವು ಐಫೈಟ್ ಕೆಲವು ಇಡ್ಲಿ ಕೊರ್ಪುಜೆರ್ ಆಪ ಚಪಾತಿ ಸಾರಿ ಇಂಚಿನವು ಪರೋಟ ಇಂಚಿನ ಬರೋ ಕೊರ್ಪೆರ್ ಇನಿಯಾನು ಅಂಚಿನನೇ ಒಂಜಿ ಫಂಕ್ಷನ್ ಪೊನ್ನುಲು ಜವನೇರ್ನ ಎದುರುಡು ಎಂಚ ಇಡ್ಲಿ ಇತ್ತೆಯಾನ ಇಡ್ಲಿ ತೋಚಪವೆ ನಿಕ್ಕುಲು ಎನ್ನಲೆ ಫಂಕ್ಷನ್ ದಾದ ಪೂರ ಕೊರ್ಪೆರ್ ಬಿರಿಯಾನಿ ದುಂಬು ಈ ಆಪ ಪೂರಿ ಇಂಚ ಪೂರ ಕೊರ್ಪೆರತ್ತೆ ಅವು ಒಂದೇ ಎನ್ನಲೆ ಓಕೆ ನಾನು ಜಸ್ಟ್ ಒಂಜಿಂದೆ ಆ ಪೊನ್ನುಲು ಒಂಜಿ ಆನುಲ್ನ ಎದುರುಡು ಎಂಚ ತಿನ್ಪೇರು ಅಂತ ಓಕೆ ಅಂದೆ ಎದುರುಡು ಆನುಲು ಪೋಯಿರು ಜವನೇರು ಇಂಚ ಎಲ್ಯ ತುಂಡು ಮಲ್ತು ತೆಪ್ಪೇರು ಅಂಚಿಂಚಿ ತೂಪೇರು ತೂಜೆ ತೂವಂದಿನ ಗ್ಯಾಪುಡು ಒಜೆ ಪೆಟ್ಟು ಒಂಜು ವೇಳೆ ತೂಜೆಡೆಂಚ ಇಂತೇಳೆ ತುಂಡು ಒಂಜು ವೇಳೆ ಜವನೇರು ಇಜ್ಜಾನಿನ ಒಂಜು ಪ್ಲೇಸ್ಡ್ ಅಂಚಿನನೇ ಪೊನ್ನುಲು ಎಂಚ ತಿನ್ಪೇರಿಂದಲೇ ಬಂದು ಕೊಡಪ್ಪ ಒಂದು ತೂತಾರತ್ತೆ ಏತ್ ಮಲ್ಲ ಬೈಟಂದು ಇಂಚ ಮುರ್ಕಾವೇರು ಇಂಡ ಅದು ಇಂಚ ಪೊಡಿ ಮಲ್ಪೇರು ಇಂಚ ಒಂದು ಜೋರು ಬಡಾದು ಪುನರ್ಲಿಗೆ ಎಂಚ ഒരു പൊണ്ണ് രണ്ട് ടൈപ്പ് ഒരു തിമ്പാൽ എനിക്കെല്ലാം കാപ്പുണ്ട